ಮಾತರಗಳ ನಮಸ್ಕಾರ ಪಿರಿಪಿರಿ ಬಡ್ಸಗ ಇಲ್ಲದಲ್ಲ ಕೆಲವೊಂದು ಟಿವಿ ತಗೊಂದಿಪ್ಪುನಂಚಿತ್ನ ಬಂದುಲೆಗ ಅಂಚನೆ ಫೇಸ್ಬುಕ್ ಯೂಟ್ಯೂಬ್ ದ ಮೂಲಕ ಸಿನಿ ಕುಡ್ಲ ತಗೊಂದಿಪ್ಪುನಂಚಿತ್ರ ಮಾತಾ ಬಂದುಲೆಗ ಪವಿತ್ರ ಪೂಜಾರಿ ಯಾನ್ ಮಾಡ್ಪುನಂಚಿತ್ನ ಮೋಕೆ ದಾಸೋಲ್ ಮೇಲೆ ಪರಂದು ಅಂಚನೆ ಏನಿತ್ತ ಸಿನಿ ಕುಡ್ಲದ ನಮ್ಮ ಅತಿಥಿನ ಎದಕ್ಕೂ ನಂಚಿತ್ನ ಪೊರ್ತು ಅಂದ ಇನಿ ನಮ್ಮ ಸಿನಿ ಕುಡ್ಲಾಡಿ ಏರುಲೇರ್ ಪಂಡ ಸುಮಾರು ಒಂಜಿ 2015 ತುಳು ಇಂಡಸ್ಟ್ರಿ ಒಂಜಿ ಬಾರಿ ಪೊರ್ಲದ ಸಿನಿಮಾ ಬರ್ಪುಂಡು ಚಾಲಿ ಪೋಳಿಲು ಪನ್ಪಿನ ಒಂಜಿ ಸಿನಿಮಾ ಈ ಸಿನಿಮಾ ಬ್ಲಾಕ್ ಬಸ್ಟರ್ ಹಿಟ್ ಆಪುಂಡು 511 ದಿನತ್ತ ಭರ್ಜರಿ ಪ್ರದರ್ಶನದ ಮೂಲಕ ಇರಿಕ್ಕಲ ತುಳು ಇಂಡಸ್ಟ್ರಿ ಒಂಜಿ ರೆಕಾರ್ಡ್ ನೆ ಮಲ್ದನದೆಪನಲ್ಲಿ ಅಂಚಿನ ಸಿನಿಮಾ ಇನ್ನಿಲ ತುಳು ಜನಕರು ಪನದಿಪ್ಪರು ಚಾಲಿ ಪೋಳಿಲ್ದಂಚಿನ ಸಿನಿಮಾ ನನರ ಬರಡು ಪನ್ಪಿನವು ಅಂಡ್ ಆ ಸಿನಿಮಾದ ಡೈರೆಕ್ಟರ್ ಸುಮಾರು ಸಮಯ ಅಂಡು ಪಂಡ ಆ ಸಿನಿಮಾ ಯಾಕ ಬೊಕ್ಕ ನಮಗ ತೋಜಿದ್ನೆ ಇಜ್ಜರು ದೂರ ಪೋಯರ್ ಪನ್ಪಿನೇ ಒಂಜಿ ಟಾಕ್ ಆಫ್ ದಿ ಟವರ್ ಆದಿತ್ತಂದೆ ಪನಲ್ಲಿ ಅಂಡ ಇತ್ತೆ ಕನ್ನಡ ಸವರ್ಣ ದೀರ್ಘ ಸಂಧಿ ಪನ್ಪಿನ ಒಂಜಿ ಸಿನಿಮಾದ ಮೂಲಕ ಡೈರೆಕ್ಟರ್ ಪ್ಲಸ್ ಹೀರೋ ಆದ ಎಂಟ್ರಿ ಕೊರೊಂದುಲ್ಲೆರ್ ಆರೆ ನಮ್ಮ ವೀರೇಂದ್ರ ಶೆಟ್ರ್ ಇನ್ನಿತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮದ ವೀರೇಂದ್ರ ಶೆಟ್ರ್ ಅರನ ಸುರುಕಾದು ಮೋಕಿಡೆದ್ಕೊಂಕ ವೀರೇಂದ್ರ ಶೆಟ್ರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಸ್ ಪಂಡೆ ಸವರ್ಣ ದೀರ್ಘ ಸಂಧಿ ಒಂದು ನಮ್ಮ ಸ್ಕೂಲ್ ಆದಿಪ್ಪು ಅತನ ಕನ್ನಡ ವ್ಯಾಕರಣ ಇತ್ತಿನಕ್ಲೆ ಗೊತ್ತುಂಡು ಲೋಪ ಸಂಧಿ ಆಗಮ ಸಂಧಿ ಆದೇಶ ಸಂಧಿ ಒಟ್ಟಿಗೆ ಸವರ್ಣ ದೀರ್ಘ ಸಂಧಿ ಇರು ಸಿನಿಮಾಡು ಸವರ್ಣ ದೀರ್ಘ ಸಂಧಿ ಪಂಡದಾದೊಂದು ಆಕ್ಚುಲಿ ಸವರ್ಣ ದೀರ್ಘ ಸಂಧಿ ಪುದರ್ ನಮ್ಮ ಒಂದು ಸಾಧಾರಣ ಪ್ರೈಮರಿ ಎಜುಕೇಶನ್ ಮಲ್ತನಕ್ಲೆಗೆಲ್ಲ ಅವು ಕೇಂದುಪ್ಪೇರು ಕರೆಕ್ಟ್ ಆದ ಅವನು ಡಿಫೈನ್ ಮಲ್ಪರೆ ಆಪುಂಡ ಇಜ್ಜ ಸವರ್ಣ ದೀರ್ಘ ಸಂಧಿ ಪಂಡ ಬಟ್ ಸವರ್ಣ ದೀರ್ಘ ಸಂಧಿ ಪನ್ಪುನ ಶಬ್ದ ಒಂದು ವರ್ಡ್ ಸುಲಭವಾದ ರಿಲೇಟ್ ಆಪುಂಡು ಏರೆಗಾಂಡಲ ಮಾತೇರ್ಲ ಕೇಂದುಪ್ಪೇರಿ ಕೇನಕ್ಲು ಮಸ್ತ್ ಕಡಿಮೆ ಇದು ಈ ಚಿತ್ರೋಡು ದಾಯಗಂದು ಪನ್ನಾಗ ಈ ಎಂಕಲ್ನ ಸಿನಿಮಾದ ಕತೆ ಐಕ್ ರಿಲೇಟ್ ಆದೇ ಪೋಪುಂಡು ಅದೇ ಪನ್ನಾಗ ಎರೆಗಾಯ್ತ ಚೂರು ಎರೆಗಾಯ್ತ ಒಂದು ಪ್ರಿಲಿಡ್ ಕೊರಡ ಆಪುಣಿ ಅದ ಪನ್ನಾಗ ಒಂದು ಒಂಜಿ ಗ್ಯಾಂಗ್ಸ್ಟರ್ ಕಾಮಿಡಿ ಸಿನಿಮಾ ಇಟ್ಸ್ ಫುಲ್ ಕಾಮಿಡಿ ಸಿನಿಮಾ ಬಟ್ ಆ ಥೀಮ್ ಆಯ್ತಾ ಗ್ಯಾಂಗ್ಸ್ಟರ್ ಥೀಮ್ ಆಯ್ತಾ ಆಯ್ತಾ ಪ್ರೊಟಗನಿಸ್ಟ್ ಹೀರೋ ಏರುಪ್ಪೆ ನಾಯಕಿ ಆ ರೌಡಿ ಗ್ಯಾಂಗ್ದ ನಾಯಕಿ ಅದುಪ್ಪೆ ಆ ರೌಡಿ ಗ್ಯಾಂಗ್ದ ಲೀಡರ್ ಆದುಪ್ಪೆ ಆಗ ವಾ ಎಜುಕೇಷನ್ಲ ಒಪ್ಪುಜಿ ಆಗ ಇಂಗ್ಲೀಷ್ ಬರ್ಪುಜಿ ಮ್ಯಾಥ್ಸ್ ಬರ್ಪುಜಿ ಸೈನ್ಸ್ ಬರ್ಪುಜಿ ಎಂಚಿನಲ ಬರ್ಪುಜಿ ಆಂಡ ಆಯ್ ಕನ್ನಡದ ಗ್ರಾಮರ್ಡ್ ವ್ಯಾಕರಣಡ್ ಆಯ್ ಭಯಂಕರ ಹುಷಾರುಪ್ಪೆ ಪಂಟರಾದುಪ್ಪೆ ಒವ್ಲ ಎಜುಕೇಷನ್ ದಾಂತನೇ ಖಾಲಿ ವ್ಯಾಕರಣೋಡು ದಾಯ ಪಂಟರ ಪನ್ಪುನ ಅಚಿತ್ರೋಡು ಬರ್ಪುಂಡು ಐಕ್ ಜಸ್ಟಿಫಿಕೇಶನ್ ಕ್ಲಾರಿಫಿಕೇಶನ್ ಪಿಕ್ಚರ್ಡ್ ಬರ್ಪುಂಡು ಅಂಚ ಆ ನೆಟ್ಟು ಪೋಪುಂಡು ಆನ ವ್ಯಾಕರಣದ ಮರ್ಲದಾದ ಉಂಡು ಆ ರೌಡಿನ ಐತ ಮಿತ್ತು ಇಡೀ ಕಾಮಿಡಿ ಕ್ಯಾರಿ ಆಗ ಪೋಪುಂಡು ಸಿನಿಮಾ ಸಿ ಕನ್ನಡ ವ್ಯಾಕರಣ ಗ್ರಾಮರ್ದ ಬಗ್ಗೆ ಪುನಃ ಕಾಮಿಡಿ ಮುಟ್ಟ ಬೈಜಿ ಹೆಂಗೊತ್ತುಪ್ಲೆಕ್ಕ ಅಂಚಿನ ಸಿನಿಮಾಲೇ ಮಸ್ತ್ ಕಡಿಮೆ ವ್ಯಾಕರಣದ ಕಾಮಿಡಿ ಪನ್ಪುನ ಮಸ್ತ್ ಕಡಿಮೆ ಬಟ್ ಒಂಥರ ಐಕ್ ಬಿಡೋದು ಅಂಚಿನ ಒಂಜಿ ಒಂದೇನು ಸಬ್ಜೆಕ್ಟ್ ಚೂಸ್ ಮಾಡ್ತದೆ ಕ್ರಾಫ್ಟ್ ಮಾಡ್ತದ ಸಿನಿಮಾ ಅವೀರ್ ಪಲ್ಲಕನೆ ಅಂಚಿನ ಒಂಜಿ ವ್ಯಾಕರಣ ಆದಿ ಪಡತನ ಗ್ರಾಮರ್ಗೆ ರಿಲೇಟ್ ಆದ ಕನ್ನಡ ಇತ್ನಟ ಸಿನಿಮಾ ಬೈಜಿ ಅಂಚಿನ ಒಂಜಿ ಬೇಲೆಗ್ ದಾನೆ ಕೈಪಾಡ್ನಿ ನಿರ್ದೇಶಕರು ಏರ್ಲ ಮಲ್ಪನಿಗೆ ಕೈಪಾಡ್ನೇ ನಮ್ಮ ಉದ್ದಾರ ಆಪುನ ನಮ್ಮ ನಂಬುದು ಅಂಚ ಓಡೋದು ಅಂಚಿನ ಕೈಪಾಡ್ದು ಹೋಯ್ನಿ ತುಂಬ ಓಕೆ ಅಂಚಿನ ಒಂಜಿ ಬಣ್ಣ ಏರ್ಲ ಮಲ್ಪಾರ ಬಲ್ಲಿ ನಮ್ಮ ಏನು ಟ್ರೈ ಮಾಡ್ಪೋಡು ಪನ್ಪುನ ಅಂಚಿನಂಜಿ ಒಂದು ದಿವಂದರ್ ಕರೆಕ್ಟ್ ಓಕೆ ಇತ್ತೆ ಸವರ್ಣ ದೀರ್ಘ ಸಂಧಿ ಪನ್ಪುನ ಪುದರ್ ದಿಪ್ಪುನೆಕ್ ವ್ಯಾಕರಣ ರಿಲೇಟ್ ಆದ ಇರುತ್ತೆ ಎಂದು ಪಂಡರು ಇತ್ತನ ಬೈತ್ ಪುರ ಪಾತ್ರನಗ ಮಾತರೆಗ್ಲ ಸಂಧಿ ಕಲ್ಪ ಒಂದು ಬೈದಾರದಾನೆ ಸಿನಿಮಾಡ್ ಒಂತ ಅಂಚೆನೆ ಸಂಧಿ ಕಲ್ಪವನ ಹತ್ತುಂದಾಂಡಲ ಏರು ಸಂಧಿ ಪನಿಯರೆ ಬರ್ಪುನ ಆಗಿ ಒಂಜಿತ್ ಆಗ ಒಂಚೂರು ರಿಯಾಯಿತಿ ತಿಕ್ಕು ನಂಚಿನ ಒಂಜಿ ಆ ರೀತಿದ ಕಾಮಿಡಿ ಅವು ಕಲ್ಪನ ಬರ್ಪುನದ ಬೊಕ್ಕ ಒಂಜಿ ಸಂಧಿದ ಬಗ್ಗೆ ವ್ಯಾಕರಣದ ಬಗ್ಗೆ ಒಂಜಿತ್ ಕ್ಲಾಸ್ ಟೇಸ್ಟ್ ಉಪ್ಪುನಕ್ಲೆಗ್ ಒಂದು ಮಸ್ತ್ ಇಷ್ಟ ಆಪುನಂಚಿನ ಸಿನಿಮಾಂದು ಪಂಡ ಈ ಸಂಧಿ ವ್ಯಾಕರಣ ಪಂಡ ಅವಂದೆಲ್ಲ ಕಲ್ಪನಾ ರೀತಿದೆಲ್ಲ ಹೇರೇರೆ ಪೋತುಜ ಸಿನಿಮಾಡವನು ಮಾತ್ರ ಲೈಟ್ ಹಾರ್ಟೆಡ್ ಆದಗೆ ತಂದು ಖುಷಿ ಇಟ್ಟವನು ತೂದು ಎಂಜಾಯ್ ಮಲ್ಪುನಂಚ ಮಲ್ದಿನ ಸಿನಿಮಾ ಅಂದು ಚಾಲಿಪೋಲ್ದಂಚಿನ ಒಂಜಿ ಕಾಮಿಡಿ ಬ್ಲಾಕ್ ಬಸ್ಟರ್ ಕೊರಿಯರ್ ಅಂಚನೆ ಕನ್ನಡ ಕಾಮಿಡಿ ಜಾಸ್ತಿ ಅದು ಕೊಡ್ತಾರ ಇಂಚ ಫುಲ್ ಆನ್ ಕಾಮಿಡಿ ಶಾಲಿಪೋಲಿಲು ಸ್ಕ್ರಿಪ್ಟ್ ಬರೋಣಗಲ ಯಾನ್ ತಿಂಕ್ ಮಲ್ದಿನ ಆತೆ ಒಂದು ಜನಕ್ಲೆಗ್ ಸಿ ಅಕುಲ್ ಬತ್ತು 2 ಗಂಟೆನ 2.5 ಗಂಟೆನ ಥಿಯೇಟರ್ ಎದುರು ಬತ್ತು ಕುಲ್ ಬೇರೆ ಅಕುಲು ಕುಲ್ದು ಅಕ್ಲೆಗ್ ನುತ್ತವ್ಯ ಮಂಡೆ ವೆಚ್ಚ ಪುರ ಬೇತೆ ಪಿದೆ ಕೊಡ್ಡುಪ್ಪು ನಡೆ ಬರ್ಪುಂದಾಯ ಪನ್ನಾಗ ಅವು ಎಂಟರ್ಟೈನ್ಮೆಂಟ್ಗೆ ಅಲ್ಪ ಬತ್ತದ ಬುಲಿಪುಲೆ ಟೆನ್ಷನ್ ಮಲ್ಪುಲೆ ಪನ್ಪುನೆ ಕೈಕ್ ಪಾಯಿಂಟ್ ಇಜ್ಜಿ ಪನ್ಪುಲಕನೆ ಚಾಲಿಪೋಲು ಬರತ್ತೆ ಅಂಚದ ಅದಪ್ಪನ ಸ್ಟಾರ್ಟಿಂಗ್ ಹಿಡಿದು ಎಂಡೆ ಮುಟ್ಟ ಕಾಮಿಡಿಯೇ ಕ್ಯಾರಿ ಆವಡ್ ಪನ್ಪುನ ಉದ್ದೇಶ ಬರತ್ತೆ ನಾವು ಆ ಪರ್ಪಸ್ ಸರ್ವ್ ಆತ ನಂಗೆ ಚಾಲಿಪೋಲಿ ಸಿನಿಮಾಡ ಅವು ಈಡೇರ್ದು ನಾ ಉದ್ದೇಶ ಎಂಕಲ್ನ ಇದು ಈ ಸಿನಿಮಾಲ ಆತೆ ಎಂಕಲ್ನ ಆ ಕೋರ್ ಇಂಟೆನ್ಷನ್ ಚೇಂಜ್ ಆಪುಜಿ ಎಂಕಲ್ನ ಉದ್ದೇಶ ಅವೇ ಏಪಲ್ಲ ಓಕೆ ಅಂಚ ನೆಟ್ಲ ಎಂಚ ಪನ್ನಗತ್ತೆ ಸುರುಡ್ದು ಪಿಕ್ಚರ್ ಸ್ಟಾರ್ಟ್ ಆಪುನ ಅಲ್ಪರ್ದು ಶುರುವಾಯಿನ ಓಡೆ ಮುಟ್ಟ ಪಂಡ ಲಿಟರಲಿ ಪುದರ್ ಬೂರ್ನ ಎಂಡ್ ಕ್ರೆಡಿಟ್ ಬೂರ್ನಡೆ ಮುಟ್ಟಲ ಫುಲ್ ಆನ್ ಕಾಮಿಡಿಂದು ಪಂಡ ಪನ್ಪುಣಂದಾಣ ಚಾಲಿಪೋಲಿ ಹಿಡಿದ್ಲ ಒಂಜಿ ಜಾಸ್ತಿ ಇಂಟೆನ್ಸ್ ಕಾಮಿಡಿ ಐಡ್ಲ ಜಾಸ್ತಿ ಜಿಂಜಾದ ನಂಚಿನ ಕಾಮಿಡಿ ಪ್ಯಾಕ್ ಓಕೆ
ಓಕೆ ಸವರ್ಣ ದೀರ್ಘ ಸಂಧಿ ಏಪಾಗ ತೆರೆಕ್ ಬರ್ಪುಂಡು ಜನಕ್ಲೆ ಏಪತ್ತು ನನಂಜಿ ಒಂಜಿ ತಿಂಗಳು ಬರ್ಪುಂಡು ಲೆಕ್ಕ ಆಂಡ ಸರಿಯಾದ ಇಂಚಿನನೇ ದಿನ ಪಂಡ್ರೆ ಇತ್ತೆ ಎಂಕ ಪನ್ನಗ ಎಂಕ್ಲ ಸಿನಿಮಾ ಸೆನ್ಸಾರ್ ನೆಟ್ಟುಂಡು ಸೆನ್ಸಾರ್ ದಲ್ಪುಂಡು ಸೆನ್ಸಾರ್ ಸರ್ಟಿಫಿಕೇಟ್ ಕೈಕ್ ತಿಕ್ಕುನ ಮುಟ್ಟ ಇಂಚಿನನೇ ದಿನ ಪಂಡದ ಎಂಕ್ಲು ಪನ್ಪುಲಕ ಇಜ್ಜಿ ಕಾನೂನು ಪ್ರಕಾರ ಎಂಕ್ಲೆ ಪಂಡ್ರೆ ಇಜ್ಜಿ ಅಂತ ಒಂಜಿ ಅಪ್ರಾಕ್ಸಿಮೇಟ್ ಒಂಜಿ ತಿಂಗಳು ಲೈ ಕಾಪೋಲಿ ಎಂಕ್ಲೆ ಕೂಡ ಒಂಜಿ 5-10 ದಿನ ತುಲ ಎಂಕ್ಲೆಗೆ ಸೆನ್ಸಾರ್ ಸರ್ಟಿಫಿಕೇಟ್ ತಿಕ್ಕು ಎಂಕ್ಲೆಗೆ ಹೆಚ್ಚು ಕಡಿಮೆ ಆವು ಬಟ್ ಒಂದು ಅಂದಾಜಿ 10 ದಿನ ತಿಕ್ಕು ಅವು ಆಯ್ಲೆಕ್ಕನ ಇಮಿಡಿಯೇಟ್ ಆದ ಎಂಕುಲು ಡೇಟ್ ಅನೌನ್ಸ್ ಮಲ್ಪುವ ಎಂಕುಲು. ಓಕೆ ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ರೆ ದಾದ ಒಂಜಿ ಇಂಟೆನ್ಷನ್ ಇತ್ತನೆ ದಾದ ಅಂಚಿನ ಒಂಜಿ ಡ್ರೀಮ್ ದಾದ ಸಾಧಾರಣ ಮಾತೆರೆಗಳ ಸಿನಿಮಾ ಬರ್ಪುಣಂಜಿ ಕನಸು ಉಪ್ಪುಂಡು ಮಾತೆರೆಗಳ ಎಂಕ್ಲ ಕಾಲೇಜ್ ಇருந்து ಎಂಚಿ ಇತ್ತು ಕಾಲೇಜ್ ಇருந்து ಎಂಚಿ ಇತ್ತು ಆಂಡ ಬಟ್ ಎನ್ನ ವ್ಯವಹಾರ ಒಂದು ಪುರ ಅದು ಯಾನು ಮೂಲ ಪತ್ರಕರ್ತೆದ ವರ್ಕ್ ಮಲ್ತು ಅಂತ ಕುಡ್ಲಾಡ ಒಂದು 9 ವರ್ಷ ಏನು ಪತ್ರಕರ್ತೆದ ವರ್ಕ್ ಮಲ್ದೆ ಮುಲ್ಪ ಆಟ ಅಲ್ತು ಐದು ದುಂಬು ಏನು ಜರ್ನಲಿಸಮ್ ಮಲ್ತೆ ಎಮ್ ಎ ಮಲ್ತಾನೆ ಏನು ಜರ್ನಲಿಸಮ್ ಐಟ್ ಸಿನಿಮಾ ಎಂಕ್ ಸಬ್ಜೆಕ್ಟ್ ಮಾಸ್ ಕಮ್ಯುನಿಕೇಶನ್ ಜರ್ನಲಿಸಮ್ ఒక ಏಪ ಎಂಕ್ ಫಿಲ್ಮ್ ಮಲ್ಪನ ಚಾನ್ಸ್ ತಿಕ್ಕೊಂಡು ಯಾನ್ ಕಲ್ತನೇ ಫೀಲ್ಡೇ ಎಂಕ್ ಐಟೇ ವರ್ಕ್ ಮಲ್ಪರ ತಿಕ್ಕುನು ಪಂಡ ಖುಷಿತ ವಿಷಯ ಎಂಕ್ಲೆಗೆ ಏಪಲ್ಲ ఒక ಸಿನಿಮಾ ದುಂಬುಡ್ದಿಂಚಲ ಎನ್ನೊಂಜಿ ಇಷ್ಟದ ಒಂದು ಆಯ್ನೆಡ್ದವರ ಎಂಕ್ ಎಂಚಲ ಅವಲೇ ವರ್ಕ್ ಮಾಡ್ಬಾರ ತಿಕ್ಕುನು ಪಂಡ ಅದೃಷ್ಟ ಬೊಕ್ಕ ಬೇತೇರೆ ಉಪ್ಪುಣಂಚ ಸರ್ ಐತಕೇನಂಡ ಚಾಲಿಪೂಲ್ ದಂಚಿನ ಒಂಜಿ ಬ್ಲಾಕ್ ಬಸ್ಟರ್ ತುಳುಕು ಮೂವಿ ಕೊರಿಯರ್ ನಮ್ಮ ತುಳು ಜನಕ್ಲ ಇನಿಕ್ಲ ಪಾತ್ರ ಉಂಡು ಚಾಲಿಪೂಲ್ ದಂಚಿನ ಸಿನಿಮಾ ಬರುಡು ಅಂಚಿನ ಒಂಜಿ ರೆಕಾರ್ಡ್ ಬ್ರೇಕ್ ಮಲ್ತಿನ ಸಿನಿಮಾ ನೆಂಕ್ಲು ಪಿರೋರ ಅಂಚಿತ್ನ ಸಿನಿಮಾ ತೂವೋಡ್ ಪನ್ಪಿನ ಒಂಜಿ ಪಾತ್ರ ಉಂಡು ಅಂಚಿತ್ನ ಸಿನಿಮಾ ತುಳು ಇಂಡಸ್ಟ್ರಿ ಇರೆಡ್ದು ನನ್ನ ಏಪ ಬರ್ಪುಂಡು ಬರ್ಪುಂಡು ಖಂಡಿತ ಬರ್ಪುಂಡು ಇತ್ತೆ ಸವರ್ಣ ದೀರ್ಘ ಸಂಧಿ ಕೈ ಪಾಡ್ದ ಒಂದು ಒಂಜಿ ಲೆವೆಲ್ಗೆ ಪಾಡ್ ಆ್ಯಕ್ಚುಲಿ ಐದು ದುಂಬು ತುಳುತ್ತ ಒಂಜಿ ಸ್ಕ್ರಿಪ್ಟನ್ನು ಆಲ್ಮೋಸ್ಟ್ ಮುಗೀತಿತ್ತೆ ಕತೆ ಪೂರ ಮುಗೀತಿತ್ತೆ ಸಂಭಾಷಣೆ ಡಯಲಾಗ್ ಪೋರ್ಷನ್ ಒಂಜಿ ಆತ ಲೆವೆಲ್ಗೆ ಬತ್ತಿತ್ತಂಡು ಓಕೆ ಆಯ್ತಾ ಟೈಟಲ್ ಆ್ಯಕ್ಚುಲಿ ಫಿಕ್ಸ್ ಆದಿತ್ತಂಡು ಇತ್ತೆ ಪಂಡ್ರೆ ಪೂಪುಜಾನ ಟೈಟಲ್ ಫಿಕ್ಸ್ ಆದಿತ್ತಂಡು ಆ ಪೊರ್ತುಗು ಇತ್ತ ಈ ಸವರ್ಣ ದೀರ್ಘ ಸಂಧಿ ಕೈಪಾಡಿ ಇನ್ನೇನು ಐಕ್ಲ ಮುಗೀತದು ಸರಿಯಾದ ಸಂದರ್ಭ ಖಂಡಿತ ಆ ಓಯನ್ ಕೈಪಾಡಿನ ಸಿನಿಮಾ ಉಂಡು ಏನು ತುಳುಕು ಬರೆತನ ಸ್ಕ್ರಿಪ್ಟ್ ಅವನು ಸುಲುಟ್ಟೆ ಮಲ್ಪೆ ಖಂಡಿತ ಮಲ್ಪೆ ಚಾಲಿಪೋಲಿ ರಾಯಕ್ಕ ಈ ಡೈರೆಕ್ಟರ್ ಓಲ್ಲ ತೋಜುದೇ ಬತ್ತಿಜ್ಜಾಣ ಎಂಕ್ಲೆಗೆ ಓಡಿ ಪೋತಿರಿಂದ ಅಲ್ಲ ಡೀಟೇಲ್ಸ್ ಇಜ್ಜಾಣ ಅಲ್ಲ ಇತ್ತೆ ಸವರ್ಣ ದೀರ್ಘ ಸಂಧಿದ ಮೂಲಕ ಎಂಟ್ರಿ ಕೊರೊಂದುಲ್ಲರು ಈ ಲಾಂಗ್ ಗ್ಯಾಪ್ ದಾದ ಮಲ್ತಾರು ಎನ್ನ ಒಂತ ಪರ್ಸನಲ್ ವ್ಯವಹಾರ ಬಿಸ್ನೆಸ್ ಪೂರ ಐತಲೊಂಚೂರು ವರ್ಕ್ ಇತ್ತಂದ್ರೆ ಬೊಕ್ಕ ಐದು ದುಂಬು ಏನಂತ ಬೊಕ್ಕೊಂಜಿ ಪಿಕ್ಚರ್ ಮಲ್ಪ ಇರ್ತಂದೆ ಕನ್ನಡ ಏನೋ ಪಿಕ್ಚರ್ ಆತೋಡಿತ್ತಂದೆ ಒಂಜಿ ಬೇತಂಜಿ ಮಲ್ಲ ಸ್ಟಾರ್ ನೊಟ್ಟಿಗೆ ಮಹಾರಥಿ ಪಂಡದ ಮೂವಿ ಆವಡಿತ್ತಂದೆ ಐಕ್ ಅವು ಒಂಜಿ ವರ್ಷ ಐತ ಪಿರೋಡ್ ಪೋಂಡು ಅಲ್ತದ ಬೊಕ್ಕ ಯಾನ್ ಡಿಸೈಡ್ ಮಲ್ತೆ ಯಾನೇ ಮಲ್ತದ ಹೀರೋ ಮಲ್ತದ ಮಲ್ಪೆ ಪಂಡದು ಸ್ಕ್ರಿಪ್ಟ್ ಹೊಸ ಸ್ಕ್ರಿಪ್ಟ್ ಎಂಕ್ ಬೋಡದೇ ಮಲ್ತಿನ ಸ್ಕ್ರಿಪ್ಟ್ ಒಂದು ಸವರ್ಣ ದೀರ್ಘ ಸಂಧಿ ಪನ್ನಗ ಹೀರೋ ಪಂಡ ಜನರಲ್ ಪರ್ಸೆಪ್ಷನ್ ಎಂಚ ಪಂಡಗ ಒಂಜಿ ಆತು ಫೈಟ್ಲು ಒಂಜಿ ಆತು ಹೀರೋಯಿನ್ ಒಟ್ಟಿಗೆ ಪದ್ಯ ಇಂಚ ಪಂಡದು ಜನರಲ್ ಬಟ್ ಹೆಂಗ್ ಗೊತ್ತುಂಡು ವಾಟ್ ಐ ಆಮ್ ಗುಡ್ ಎಟ್ ಎಂಕ್ ದಾದ ಮಲ್ತಂಡ ವರ್ಕೌಟ್ ಆಪುಂಡು ಯಾನ್ ದಾದ ಮಲ್ತನ ಪಂಡು ಐಕ್ ಎಂಕ್ ಆಪುನ ಅಂಚಿನೇ ಸ್ಕ್ರಿಪ್ಟ್ ಮಲ್ತದು ಇಟ್ಸ್ ಫುಲ್ ಆನ್ ಕಾಮಿಡಿ ಮಲ್ತದು ಯಾನೇ ಹೀರೋ ಅದು ಮಲ್ತನ ಅಂಚಿನ ಒಂದು ಈ ಸಿನಿಮಾ ಇತ್ತೆ ಐಕ್ ಟೈಮ್ ತಾಗಂಡ ಐಕ್ ನಡು ಒಂಜಿ ಗ್ಯಾಪ್ ಟೈಮ್ ತಾಗಣ ಎಂಕ್ ನಡು ಪಂಡ ಐಕ್ ಒಂಚೂರು ಹಾರ್ಡ್ ವರ್ಕ್ ಎಲ್ಲ ಮಲ್ತದೆ ಪೂರ ಐಕ್ ಇಂಟೆಲೆಕ್ಚುವಲ್ ಇಲ್ಲ ಫಿಸಿಕಲ್ ಇಲ್ಲ ಮಾತ ಹಾರ್ಡ್ ವರ್ಕ್ ಮಲ್ತದು ಬಂಗ ಬತ್ತು ಮಲ್ತಿನ ಪ್ರಾಡಕ್ಟ್ ಕಷ್ಟಪಟ್ಟು ಪಂಡ ಇಷ್ಟಪಟ್ಟು ಆಕ್ಚುಲಿ ಕಷ್ಟಪಟ್ಟು ಪನಯಾನ್ ಇಷ್ಟಪಟ್ಟದ ಮಲ್ತಿನ ಪ್ರಾಡಕ್ಟ್ ಒಂದು ಇತ್ತೆ ಓಕೆ ಒಂದು ಸಕ್ಸಸ್ಫುಲ್ ಡೈರೆಕ್ಟರ್ಗೂ ಆಕ್ಟರ್ ಅವಡ್ ಪನ್ಪುನಂಜಿ ಡ್ರೀಮ್ ದಾಯ್ ಬತ್ತನ ಆಸೆ ದಾಯ್ ಬತ್ತನ ಆಕ್ಟರ್ ಅವಡ್ ಪನ್ನದ ಹಿಂಗೆ ಡೈರೆಕ್ಟರ್ ಅವಡ್ ದುಂಬೆ ಆಸೆ ಇತ್ತು ನಿಂಗೆ ಬಟ್ ಯಾನ್ ಐನೆ ಡೈರೆಕ್ಟರ್ ಯಾನ್ ಬೊಕ್ಕ ಒಂದು ಇತ್ತ ರೈಟ್ ಟೈಮ್ ಒಂದು ಯಾನ್ ಎನ್ನೆ ಒಂದು ರೈಟ್ ಟೈಮ್ ಎಂಕ್ ಆಕ್ಟರ್ ಅದು ಬರಿಯರೆಗೆ ಬೊಕ್ಕ ರಡ್ನೆ ಅದು ಯಾನ್ ಸ್ಕ್ರಿಪ್ಟ್ ಮಲ್ತೆ ಪಂಡದೆ ಯಾನ್ ತಿಂಕ್ ಮಲ್ತು ಎಂಕ್ ಆಪುನ ಸ್ಕ್ರಿಪ್ಟ್ ಮಲ್ತೆ ಐ ಕ್ಯಾನ್ ಪರ್ಫೆಕ್ಟ್ ಅದು ಸೂಟ್ ಆಪೆ ಪನ್ಪುನಲ್ಲ ಎಂಕ್ ಮನವರಿಕೆ ಎಂಕ್ ಆದಿತ್ತು ನಿಂಗೆ ಸೊ ಯಾನೇ ಮಲ್ತೆ ಹೀರೋ ಅದು ಓಕೆ ಇತ್ತೆ ತುಳು ಇಂಡಸ್ಟ್ರಿ ಇತ್ತ ಲಾಂಗ್ ಗ್ಯಾಪ್ ಕೊಡ್ದು ಇತ್ತೊಂಜಿ ಎಡ್ಡೆ ಪ್ರಾಡಕ್ಟ್ ತುಳು ಜನಕ್ಲೆಗ್ ಇಡೀ ಕರ್ನಾಟಕ ಕೊರೊಂದುಲ್ಲ ಓಕೆ ಎಂಚಿತ್ತಿನ ಸಿನಿಮಾ ಸವರ್ಣ ದೀರ್ಘ ಸಂಧಿ ಸವರ್ಣ ದೀರ್ಘ ಸಂಧಿ ಅವೇ ಪಂಡ ಒಂಜಿ ಗ್ಯಾಂಗ್ಸ್ಟರ್ನ ಕಾಮಿಡಿ ಸಿನಿಮಾ ಒಂಜಿ ಗ್ಯಾಂಗ್ಸ್ಟರ್ ಕಾಮಿಡಿ ಬಂದ ಒಂಜಿ ಜಾನ್ರ್ ಉಪ್ಪುಂಡು ಐತ ಸಿನಿಮಾಂದು ಒಂಜಿ ರೌಡಿ ಗ್ಯಾಂಗ್ ದಕಲು ಉಪ್ಪೇರು ಅಕ್ಲ ನಡುಟ್ಟು ರೌಡಿಸಂ ಪಣ್ಣಗ ಕಡ್ಪುನ ಕೆರ್ಪುನ ಬ್ಲಡ್ ಶೆಡ್ ಒಪುರ ದಾಲಜ್ಜಿ ಯೂಶಲಿ ರೌಡಿಸಂ ಪಣ್ಣ ಇಂಚ ಲಾಂಗ್ ಮಚ್ಚು ಬದೊಂದು ಕಡಪುನ ಅಂಚಂದ ಯೂಶಲಿ ಪರ್ಸೆಪ್ಷನ್ ಉಪ್ಪುಂಡು ಸ್ವಲ್ಪ ಲಾಂಗ್ ಲಪ್ಪುಣು ಮಚ್ಚು ಲಪ್ಪುಣ ಅಂಡ್ ಏರೆಲ್ಲ ಕೊಚ್ಚರೆ ಪೋಪುಜಿ ಗನ್ ಉಪ್ಪುಂಡು ಫೈರ್ ಮಲ್ಪುಜ ಒಂಥರ ಗಮ್ಮತ್ ಆ ರೌಡಿ ನಕುಲು ಅಕ್ಲ ಗ್ಯಾಂಗ್ ವಿಲದ ಅಕ್ಲ ಪರ್ಸನಲ್ ಲೈಫ್ ಪಂಡು ಉಪ್ಪುಂಡು ಅಕ್ಲು ಎಂಚ ಒಪ್ಪುವೇರು ಐತ ಕಾಮಿಡಿ ಐತ ಕಾಣುದು ಹಿಂಸೆ ಪುರ ದಾಲಜ್ಜಿ ಇದು ಏನ್ ಪಂಡೆ ಸುರ್ಕೆ ಲೈಟ್ ಹಾರ್ಟೆಡ್ ಗಮ್ಮತ್ತು ಪೋಪುನ ಅಂಚಿನ ಸಿನಿಮಾ ಅಂದು ಎಲ್ಲ ಅವರ ಡೈಲಾಗ್ ಎಲ್ಲ ಮುಗಿಸಿ ನಾವು ಕಟ್ಟು ಹೇಳೋವರೆಗೂ ಅವ ಚಪ್ಪಲಿ ತಿನ್ಕೊಂಡೇ ಮುಂದೆ ಬರ್ಲಿಕ್ಕೆ ಹೇಳಿ ಅವನನ್ನ ರೋಲ್ ಕ್ಯಾಮ್ರಾ ಆಕ್ಷನ್ ಕನ್ನಡ ವ್ಯಾಕರಣ ಅಂತ ಆದ್ಮೇಲೆ ಈ ಕಡೆ ತಿಳ್ಕೊಂಡು ಹೇಳ್ತೀನಿ
ಹೊಸ ಥರ ಇದೆ ಕತೆ, ತುಂಬ ಇಷ್ಟ ಆಯಿತು. ಜಾಲಿಪೊಲಿ ಸಿನಿಮಾ ಒಂದು 1 ಇಯರ್ ಓಡಿದ ಸಿನಿಮಾ ಸರ್. ತುಳು ಇಂಡಸ್ಟ್ರಿಯಲ್ಲಿ ಸಿನಿಮಾಗಳು ಮಾಡಬೇಕು ಅಂತ ಮನಸ್ಸು ಬಂದಿದೆ ಇವರಿಂದ. ಮೇಜರಾಗಿ ಭಾಳ ಇಷ್ಟ ಆಗಿದ್ದು ನನಗೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್. ಪ್ರೋಗ್ರಾಮ್ ಹಾಕೋ ಪ್ಲ್ಯಾನು ಭಾಳ ಖುಷಿ ಆಯಿತು. ಹಿಂಗಿರ್ಬೇಕು ಸರ್ ಹಂಗಿರ್ಬೇಕಂತ ಪ್ಲ್ಯಾನ್ ಮಾಡ್ಕೊಂಡು ಮಾಡ್ತಿದ್ರಲ್ಲ, ಅದಂತೂ ಭಾಳ ಖುಷಿ ಆಯ್ತು ನನಗೆ. ಭಾಳ ಚೆನ್ನಾಗಿ ಮಾಡಿದ್ದಾರೆ. ಹಣ ಹಕ್ಕು ಅದು ನಿಮಗೆ ಸಿಗಲೇಬೇಕು. ತುಂಬಾ ಒಳ್ಳೆ ಟೀಮು. ಇಡೀ ತಂಡಕ್ಕೆ ನಾನು ಚಿರಋಣಿಯಾಗಿರ್ತೀನಿ. ಚೆನ್ನಾಗಿ ಬರುತ್ತೆ ಅನ್ನೋ ನಂಬಿಕೆ ಇದೆ. ಮೊದಲನೇದಾಗಿ ಹೆಸರು ತುಂಬ ಇಷ್ಟ ಆಯಿತು, ಸವರ್ಣ ದೀರ್ಘಸಂಧಿ ಅಂತ. ಯಾಕಂದರೆ ಕನ್ನಡ ಬಿಟ್ಟು ಬೇರೆ ಎಲ್ಲ ಟೈಟಲ್ಗಳು ಬರ್ತಿರೋ ಸಮಯದಲ್ಲಿ ಪಕ್ಕಾ ಕನ್ನಡ ಟೈಟಲ್ ಕೇಳಿ ಬಹಳ ಖುಷಿ ಆಯಿತು. ಇದರಲ್ಲಿ ಕೈಟಬನ್ ಅಂತ ಒಂದು ಕ್ಯಾರೆಕ್ಟರ್ ಮಾಡ್ತಾಯಿದ್ದೀನಿ. ಇದರಲ್ಲಿ ನನ್ನ ಕ್ಯಾರೆಕ್ಟರ್ ಹೆಸರು ಅಮೃತ ವರ್ಷಿಣಿ ಅಂತ. ಅವ್ರು ನನಗೆ ಹೇಳಿದ್ದಿಷ್ಟೇ, ಶಿ ಈಸ್ ಎ ಸಿಂಗರ್. ನೀವೆಷ್ಟು ಕ್ರೇಜಿಯಾಗಿ ಕ್ರಿಯೇಟಿವ್ ಆಗಿರ್ತೀರೋ ಅಷ್ಟು ಆ ಕ್ಯಾರೆಕ್ಟರ್ ಬರಲಿ ಆಚೆ. ಓಕೆ, ಇಂಚಿತ್ತಿನ ಸಿನಿಮಾನು ಕನ್ನಡ ದೆಪ್ಪೊಡುಂದ ಏನ್ಯರು ತುಳು ಇಂಡಸ್ಟ್ರಿ ಕೊಡ್ತೋಲಿ ದೆತ್ತೋಲಿ. ಆ್ಯಕ್ಚುಲಿ ಯಾನ್ ಒಂದು ಮೂಜರೆ ವರ್ಷ ಉಂಚಿ ಲಾಸ್ಟ್ ಮೂಜರೆ ವರ್ಷ ಉಂಚಿ ಯಾನ್ ಬೆಂಗಳೂರಲ್ಲೇ ಕನ್ನಡ ಮೂವಿದ ವರ್ಕ್ಡೆ ಯಾನ್ ಮಲ್ತೊಂದಿತ್ತೆ. ತುಳು ಯಾನ್ ಮಲ್ತೆ ಕನ್ನಡ ಒಂಜಿ ಕೈ ತೂಕ ಎಂಚ ಅಪ್ಪನ ಪಂಡು ತೂಕ ಪಂಡ ತುಳುತೆ ಮಸ್ತ್ ಬಂಗ ಬರ್ಪೇರು ಮುಲ್ಪದೆ ಯಾನ್ಲ ಬಂಗ ಬತ್ತೆ ತುಳು ಪಿಕ್ಚರ್ಗೆ ಅಂಚ ಮಸ್ತ್ ಜನ ನಿರ್ದೇಶಕರು ಬಂಗ ಬರ್ಪೇರು. ಬಟ್ ಏತ್ ಬಂಗ ಬತ್ತಲ್ಲ ಆ ಪ್ರಾಡಕ್ಟ್ಗೆ ಮಾರ್ಕೆಟ್ ಒಂಜಿ 13 ಥಿಯೇಟರ್ಡೆ ನಮ್ಮ ಲಕ್ ನಮ್ಮ ಟ್ರೈ ಮಲ್ತೊಂದಿಲ್ಲ. ಮೇ ಬಿ ಇಂದು ಎನ್ನ ಪ್ರಯತ್ನ ಒಂಜಿ ಮಲ್ಲ ಮಾರ್ಕೆಟೆಡ್ ಮೇ ಬಿ ಒಂಜಿ 100 ಥಿಯೇಟರ್ಡ ಮಲ್ಪುನ ಅವಕಾಶ ತಿಕ್ಕಂಡ ಎಡ್ಡೆತ್ತ ಪನ್ಪುನ ಒಂಜಿ ಆಶೆಡ್ ಮಲ್ತೊಂದುಲ್ಲತ್ತೆ. ಓಕೆ, ಚಾಲಿ ಪೋಲಿಲು ಸಿನಿಮಾದ ಸಕ್ಸಸ್ ತಪ್ಪಿರವಡು ಇಪ್ಪನಂಚಿತ್ನ ಕೈದಾದ ಅಂಚಿರದ ಆದೆತ್ತನ ಸಕ್ಸಸ್ ಆಪನಂಚಿತ್ನ ಆ ಸಿನಿಮಾಡು ಸಿ ಒಂಜಿ ಸ್ಕ್ರಿಪ್ಟ್ ಪನ್ಪುನ ಒಂಜಿ ಇಪ್ಪುಂಡು ಆಂಡ್ ಐಟ್ ಆಕ್ಟ್ ಮಲ್ತ ಕಲಾವಿದರಾಡ್ ತಂತ್ರಜ್ಞರಾಡ್ ನಿಕ್ಲೆ ಗೊತ್ತುಂಡು ಪೂರ ಈ ಪಡೀಲ್ ಕಾಪಿಕಾಡ್ ವಾಮಂಜೂರ್ ಬೋಳಾರ್ ಸುಂದರ್ ರೈ ಮಂದಾರ ಮಕ್ಕಳು ಮಾತಿರ್ಲ ಪಂಡೊಂಜಿ ಎಂಜಿ ಕಾಮಿಡಿದ ಕೈಕುಲು ಏತು ಮಾತಿರ್ಲ ಒಟ್ಟಿಗೆ ಆಯಿರಂದಾಂಡ ಒಂಜಿ ದಾದ ಮಾತ ಒಂಜಿ ಪವಾಡು ಲಾಪುಂಡು ಮನ್ಪುನಕ್ಕೆ ಒಂಜಿ ಚಾಲಿಪೋಲಿಲು ಒಂಜಿ ಸಾಕ್ಷಿ ಅವು. ಸೊ ಚಾಲಿಪೋಲಿದ ಸಕ್ಸಸ್ಗೆ ಆಯ್ತ ಪ್ರತಿಯೊಂಜಿ ಆಕ್ಟರ್ ಟೆಕ್ನಿಷಿಯನ್ ಮಾತಿರ್ನಲ್ಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಉಂಡು ಅಕಲ್ ಒಂಜಿ ದೇಣಿಗೆ ಉಂಡೈಕ್ ಅಂಚಕ್ಕೆ ಮಾತಿರ್ಲ ಕಾರಣ ಪನ್ಪೇನೈಕ್. ಓಕೆ, ಪ್ರತಿ ಊರಿಲ ಸಿನಿಮಾಡ್ ವರ್ಕ್ ಮಾಡಿದ ಪ್ರತಿ ಊರಿಲ ರೀಸನ್ ಖಂಡಿತ. ಓಕೆ, ಒಂಜಿ ಸಕ್ಸಸ್ಫುಲ್ ಡೈರೆಕ್ಟರ್ ಗೆ ಬೋರ್ಡ್ ಆಯ್ನ ಅಂಚಿತ್ನ ಒಂಜಿ ಕೆಪಬಿಲಿಟಿ ಆದಿಪ್ಪು ಉದ್ದಾದವು ಒಂಜಿ ಇಂಗ್ಲಿಷ್ ಒಂಜಿ ಗಾದೆಣ್ಣ ಫಿಲ್ಮಿಂಗ್ ಈಸ್ ಆಲ್ ಅಬೌಟ್ ಕಾಮನ್ ಸೆನ್ಸ್ ಪಂಡದು ಪಣ್ಣಗ ಡೈರೆಕ್ಟರ್ಗೆ ಕಾಮನ್ ಸೆನ್ಸ್ ಇತ್ತಂಡ ಯಾವಾಗ ಒಂದು ಎಡ್ಡೆ ಡೈರೆಕ್ಟ್ರಿಗೆ ಪಂಡ ಕೆಲವು ಪಿಕ್ಚರ್ ತೂಪೆ ಪಂಡ ಹಿಂದಿರ ವೈಟ್ಲಾಡ್ ಕೆಲವು ಪಿಕ್ಚರ್ ತೂಪ ಐಟ್ ಪಂಡ ಲಾಜಿಕೇ ಉಪ್ಪುಜಿ ಅಂಚಿನ ಅಟ್ಲೀಸ್ಟ್ ಕಾಮನ್ ಸೆನ್ಸ್ ಇದೊಂದು ಎಡ್ಡೆ ಕಥೆಯನ್ನು ಪ್ರೆಸೆಂಟ್ ಮಲ್ಪನ ರೀತಿ ಇತ್ತಂಡ ಯಾವೊಂದು ಯಾನ್ ನಂಬುದು ಆ್ಯಕ್ಚುಲಿ ಚಾಲಿ ಪೂಲೆಲ್ಲ ಅವನೇ ಮಲ್ತೀನಿ ಅವಲ ಇಲ್ಲಾಜಿಕ್ ಆದ ಜನಕ್ಲೆಗ್ ತುರುಕಿಸವ ಪೂಪನ ಮಂಡೆಗೆ ಅಂಚ ಮಲ್ಪಂದೆ ಸರಿ ಒಂಜಿ ಸಮಚಿತ್ತೋಡು ಒಂಜಿ ಎಡ್ಡೆ ಕಥೆಯನ್ನು ಪೊರ್ಲುಡು ಪ್ರೆಸೆಂಟ್ ಮಲ್ತಂಡ ಯಾವು ಪನ್ಪುನ ನಂಬುದು ಯಾನ್ ಪಿಕ್ಚರ್ ಮಲ್ಪುನ ಯಾನ್
ಓಕೆ ಇಂಚೆ ಇರೋ ಒಂಜಿ ಜರ್ನಿ ಪೋಂದಿ ಪೋಡು ವೀರೇಂದ್ರ ಶೆಟ್ರೆ ದಪ್ಪಣ ನಮ್ಮ ತುಳು ಇಂಡಸ್ಟ್ರಿಗೆ ಆವಡತ್ತನ ನಮ್ಮ ಕನ್ನಡ ಇಂಡಸ್ಟ್ರಿಗೆ ಆವಡೈತೆ ನಮ್ಮನ ಬಾಲಿವುಡ್ ನೇ ತೂವಲಿ ನಮ್ಮ ರೋಹಿತ್ ಶೆಟ್ಟಿ ಆದಿಪ್ಪು ಅತನ ನಮ್ಮ ಸ್ಯಾಂಡಲ್ವುಡ್ ರಕ್ಷಿತ್ ಶೆಟ್ಟಿ ಆದಿಪ್ಪು ರಿಷಬ್ ಶೆಟ್ಟಿ ಆದಿಪ್ಪು ಇಂಚಪುರ ನಮ್ಮ ತುಳುನಾಡ್ದು ಪೋಯಿನಕ್ಕಲು ಮಸ್ತ್ ಮಿಂಚಂದುಲ್ಲಾರು ಅಂಚನೆ ಕನ್ನಡ ಇಂಡಸ್ಟ್ರಿಗೆ ಈರ್ ಪೋಂದುಲ್ಲಾರು ಇರ್ಲ ಅಂಚನೆ ಸಕ್ಸಸ್ ಜರ್ನಿ ಸಕ್ಸಸ್ ಆವಡಿನ ಜರ್ನಿ ಸಕ್ಸಸ್ ಆವಡೋದು ಎಂಕುಲ್ ಆಶಿಸುವ ಅಂಡ ಇಂತ ಒಂಜಿ ಎಪಿಸೋಡ್ ಮುಗಿತು ನನ್ನ ನೆಕ್ಸ್ಟ್ ಎಪಿಸೋಡ್ ಇರ್ನ ಸವರ್ಣ ದೀರ್ಘ ಸಂಧಿ ಅಂಚನೆ ಚಾಲಿಪೋಲ್ದ ಬಗ್ಗೆ ನಲ್ಲಾದ ಪಾತ್ರ ಉಂಡು ಓಕೆನಾ ಖಂಡಿತ ಎಸ್ ನಮ್ಮ ಕೋಸ್ಟಲ್ ವುಡ್ ಗೊಂಜಿ ಬಾರಿ ಪೊರ್ಲುದ ಸಿನಿಮಾ ಕೊರ್ನಾರು ವೀರೇಂದ್ರ ಶೆಟ್ರ್ ಇತ್ತೆ ಸ್ಯಾಂಡಲ್ವುಡ್ ಸವರ್ಣ ದೀರ್ಘ ಸಂಧಿ ಪನ್ಪುನ ಒಂಜಿ ಸಿನಿಮಾ ಕೊರೊಂದುಲ್ಲೆರ್ ಅಕ್ಟೋಬರ್ ಬರ್ಪುನ ಚಾನ್ಸಸ್ ಉಂಡುಗೆ ನಮ್ಮ ಪೂರ ಪೋದು ಥಿಯೇಟರ್ ಆ ಸಿನಿಮಾ ತೂವಡಾಪುಡು ಅಂಡ ನಲ್ಲಾತ ಆಡ ಪಾತೆರ್ನ ಬಾಕಿಂಡು ಅಂಡ ಪಾತೆರ್ಗ ಇನ್ನಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿಪುನಂಚಿನ ಸಮಯ ಬೈದುಂಡು ಎಲ್ಲಿದ ಎಪಿಸೋಡ್ ಪಾತೆರ್ಗ ಬರಂದು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೂ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಭೆ.